डायट बहिणी डायट बहिणी अडीक दाय बहिणी तुका अडीक दाय बहिणी पण अडीक दाय बहिणी सॉरी किस कर ಅಯ್ಯೋ ಸಾರಿ ಕೇಳಿ ಇಟ್ಟು ನಿನ್ನ ಅಡಿಕ್ दाय बहिणी अडीक दाय बहिणी ಉಂಡು ಮೂಲೆ ಉಂಡು. ಹಾಯ್ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನು ಫ್ರೈಡೇ ಕಾಂಡೆ ನಾನಿತ್ತ ಬೇಗ ಕಜುಕು ಒಂಜಿ ದೀದು ಬಿಟ್ವೆ ಬೊಕ್ಕ ಒಂಜಿ ಬೇಲೆ ಉಂಡು ದಾದ ಪಂಡ ದೀಪ ಪೂರ ಪುಲಿತ ನೀರು ಮುರ್ಕಾದಿದ್ದೆ ಅವೆ ಬೆಕ್ಕರೆ ಉಂಡು ದೇವನ ಕೊನೆ ಕ್ಲೀನ್ ಮಲ್ಪರೆ ಉಂಡು. ಇನ್ನು ಫ್ರೈಡೇ ಎತ್ತೆ ಸೊ ಅಂಚ ಮಲ್ಪುಗ ಅಂದು ಅವೆಂದೆಲ್ಲ ಸ್ಪೆಷಲ್ ಅಂತ ತೋಚ್ಪಾವುಜಿ ಅಂತ ಆಯ್ಪಂಡ ನಿಕಲಿಗೆ ಮಸ್ತ್ ಸಲ ಅಂಚಿನ ವೀಡಿಯೋಸ್ ಏನು ಶೇರ್ ಮಲ್ತದೆ ಅಂಚ ಇನ್ನಿತ ವೀಡಿಯೋನಂತೂ ಶುರು ಮಲ್ಪುಗ. ಫಸ್ಟ್ ಒಂಜಿ ಸಾರು ಒಂಜಿ ದೀದು ಬಿಟ್ವೆ ಅಪ್ಪಗ ಅವು ಪೂರ ಆ ಒಂದು ಪುನಃ ಗ್ಯಾಸ್ ಐತ ಬೇಲೆ ಆ ಒಂದು ಪುನಃ ದೇವೇನ ಕೋನೆದ ಬೇಲೆನ ಫಿನಿಶ್ ಮಲ್ಪೆ ಮೂಲಿತ್ತೆ ಕಜುಪು ಮಲ್ಪರೆ ಮಾತ ತಯಾರಿ ಅವನುಂಡು ಯಾನೊಂದು ಎನ್ನಿತ್ತೆ ಸ್ಲೋಟು ದೀದು ದೇವಿನ ಕೋನೆದ ಕೆಲಸ ಮಲ್ಪುಗ ಅಂದ್ ಎನ್ನದೆ ದಾದ ಪಂಡ ಕಾಂಡೆ ಹಿಡ್ದು ಮಧ್ಯಾಹ್ನ ಮುಟ್ಟದ ಎನರ್ಜಿ ಉಂಡತೆ ಮಸ್ತ್ ಹೈ ಆದುಪ್ಪುಂಡು ಜಾಸ್ತಿಯ ಬೇಲೆ ಮಲ್ಪುವೇನು ಮಧ್ಯಾಹ್ನ ಆಯ್ ಬೊಕ್ಕ ಒಂಚೂರು ಬ್ಯಾಟ್ರಿ ಲೋ ಆಯ್ಲೆಕ್ಕ ಫೀಲ್ ಆಪುಂಡು ಬಟ್ ಆಂಡಲ ಬೇಲೆ ಉಪ್ಪುಂಡಾವೆ ಬಟ್ ಈ ಬೈ ಆಯ್ ಬೊಕ್ಕ ಅಂತೂ ಮೀ ಬೊಕ್ಕ ಎಂಕ್ ಎನರ್ಜಿ ಇಜ್ಜಿ ಪನ್ಪುಜಿ ಬಟ್ ದಾದ ಪಂಡ ಇಂಕ್ ಮೀ ಬೊಕ್ಕ ಫ್ರೆಶ್ ಆದ ಉಪ್ಪೋಡು ಮೀ ಬೊಕ್ಕ ಹಿಂಗೆ ದಾಲ ಬೇಲೆ ಮಲ್ಪರೆ ಇಷ್ಟ ಇಜ್ಜಿ ಕತ್ತಲೆಗೆ ಪಿರ ಉಪ್ಪುಂಡೆ ಬಟ್ ಮೀ ಬೊಕ್ಕ ಒಂಚೂರು ಪೂರ್ ತಾಂಡಲ ಫ್ರೆಶ್ ಉಪ್ಪೋಡು ಪನ್ಪುನ ಇಂಟೆನ್ಷನ್ ತನಿಷಿಗ್ಲೆ ಆ್ಯಂಡ್ ಮೀ ಬೊಕ್ಕ ನೆರೊಂದುಪ್ಪೆ ಮನಿ ಪಂದೆ ಕುಲ್ಲು ನಾಯಿ ಪುಚ್ಚೆಡ ಗೊಬ್ಬೊಚ್ಚಿ ಬೊಕ್ಕ ಜಾಸ್ತಿ ಪಿದೈ ಪೋ ಜಾಲುಡ್ ಗೊಬ್ಬುದು ಬೆಗರೊಚ್ಚಿ ಮೀತ್ ಅಟ್ಲೀಸ್ಟ್ 1 hour ಆಂಡಲ ಫ್ರೆಶ್ ಉಪ್ಪು ಅಂದು ಯಾನು ಆಯ್ಕೆ ನೆರೊಂದುಪ್ಪೆ ಬೊಕ್ಕ ದೇವೇರ್ನ ಕೋನೆ ಐತೆ ಕ್ಲೀನ್ ಮಲ್ತದ ಆಂಡ್ ಡೋರ್ ಕ್ಲೋಸ್ ಮಲ್ತದ ಲೈಟ್ ಆಫ್ ಮಲ್ಪುಗ ಅಂದ್ ಎನ್ನನಾಗ ಡೋರ್ ಉಡ್ಲ ಧೂಳ್ ತೂಯೆ ಅಂಚಾದ ಅವೆಲ್ಲ ಒಚ್ಚದು ಬುಡಿಯೆ ಏತು ಒಚ್ಚುಂಡಲ್ಲ ಎಂಕಲ್ನ ಇಲ್ಲಿ ರೋಡ್ ಸೈಡ್ ಅತ್ತೆ ಅಂಚಾದ ಧೂಳ್ ಉಪ್ಪುಂಡೆ ಇಲ್ಲಾಡು ಇಂದೆ ಅಂಚಿಡು ಕಜುಪುಗು ದೀತೆ ಆವೊಂದುಂಡು ಟೊಮೆಟೊ ಈರುಳ್ಳಿ ಪೂರ ಬೇಯರೆ ದೀತೆ ಒಂಚೂರು ಸೌಂಡ್ ಬರೋದು ಪುಂಚಿಡು ಶೀತ ಒಂದು ಮೀನು ಫ್ರೀಸರ್ ಇತ್ತು ನೆಂದೆತ್ತು ಪಿದಾಯ್ ದಿಯೆ ಇತ್ತೆ ಒಂಚೂರು ನೀರು ಪಾಡ್ದು ದೀವೋಡು ಮಸಾಲ ಪೂರ ಪಾಡರೆ ಉಂಡು ನೆಟ್ಟು ಒಂಚೂರು ಮುಸುಲ್ಟು ತುಳಿ ಓಕೆ ಇದಕ್ಕಿತ್ತೆ ನೀರು ಪಾಡ್ದು ದೀಪೆವಂತೆ ಪೊರ್ತು ಮಸ್ತ್ ಗಟ್ಟಿ ಉಂಡು ಒಂದು ಬುಡರೆ 1 ಗಂಟೆ ಹಿಡಿದು ನಿಂತು ಹೆಚ್ಚಾವು ತುಕ ಇತ್ತೆ ನೀರು ದೀಕ ನೆಕ್ ನೀರು ದೀಕ ಆತು ನೀರು ಪಾಡ್ದು ದೀಕ ಮೀನಿಗೆ ಉಂದೇನು ಮರತೆ ಪೋಯೆ ದೇವೇರಿಗೆ ಉಪಯೋಗಿಸವನ ಮಾತಾ ವಸ್ತುನ್ಲ ಪುಲಿತ ನೀರು ಡಿಪ್ ಮಲ್ತು ದೀದಿತ್ತೆ ವಾಯ್ ಬೊಕ್ಕ ಪೀತಾಂಬರಿ ದೆಕ್ಕದೆ ಇತ್ತೆ ಮಾತಲ್ಲ ಫ್ರೆಶ್ ಆ್ಯಂಡ್ ಕ್ಲೀನ್ ಆದುಂಡು. ಒಂದು ನೆಕ್ಸ್ಟ್ ಡೇ ಸ್ಯಾಟರ್ಡೇ ಸುಮಾರು ಐಟಮ್ಸ್ ಪ್ರಿಪೇರ್ ಆದು ನೆಂಕಲ್ಲ ಇಲ್ಲಡು ಆಲ್ಮೋಸ್ಟ್ ಏನ ಟೈಮ್ ಕಿಚನ್ ಡೇ ಇತ್ತು ಮುಂಚಿದ ಬಜ್ಜಿ ಫಿಶ್ ಫ್ರೈ ಗುಲಾಬ್ ಜಾಮೂನು ಬೊಕ್ಕ ದಾದ ಸಾರು ಒಂಜಿ ದಾದನ ಮಲ್ದಿತ್ತೆ ಅವು ನೆನಪ ಒಂದಿಜ್ಜಿ ದಾದ ಮಲ್ತದಿತ್ತೆ ಓಕೆ ಎನಿವೇಸ್ ನೆನಪ ಒಂದಿಜ್ಜಿ ಅವು ಆಯ್ ಬೊಕ್ಕ ನುಪ್ಪು ಇಂಚ ಈ ಜಾಮೂನ್ ಪೂರ ಮಲ್ಪರೆ ಜಾಸ್ತಿಯೇ ಟೈಮ್ ಆಪುಂಡು ಮಸ್ತ್ ಕ್ರೇವಿಂಗ್ಸ್ ಇತ್ತು ಜಾಮೂನ್ ಮಲ್ತು ತಿನ್ನೋಡು ಒಂದು ಎಂಕ್ ಅಂಗಡಿ ತಿಕ್ಕುನ ಜಾಮೂನ್ ಇಷ್ಟನೇ ಆಪುಜಿ ಎಂಕ್ ಇಲ್ಲಡ್ ಮಲ್ತು ತಿನ್ನೆ ಜಾಮೂನ್ ಪಂಡ ಮಸ್ತ್ ಇಷ್ಟ ಒಂದು ಲಾಸ್ಟ್ ಟೈಮ್ ಲಾಸ್ಟ್ ಟೈಮು ಗ್ರೋಸರಿ ಶಾಪಿಂಗ್ ಪೋನಾಗ ಒಂದಕ್ಕೆ ಒಂದು ಉಚಿತ ಆಯ್ತು ಅಂಚಾದು 15 ದಿನ ಜಾಮೂನ್ ಪ್ಯಾಕೆಟ್ ಒಂಜಿ ವಾರಡ್ ದಿಂಚಿ ಏನೊಂದೇ ಇಲ್ಲ ಜಾಮೂನ್ ಮಲ್ಪೆ ಅಂದು ಫೈನಲಿ ಸ್ಯಾಟರ್ಡೇ ಆಯ್ಕೆ ಮುಹೂರ್ತ ಬತ್ತನು ಅಂಚಾದು ಜಾಮೂನ್ ಮಲ್ತು ತಿನ್ಕ ಅಂದು ಶೋಕ್ ಆದಿತ್ತು ಇಲ್ಲಡ್ ಮಲ್ತಿನ ಜಾಮೂನ್ ದಾಯಿಗೆ ಇಷ್ಟಪಡ ಓವರ್ ಸ್ವೀಟ್ ಆದು ಪುಜಿ ಸ್ವೀಟ್ ಮೈಲ್ಡ್ ಆದು ತೂದು ನಮ್ಮ ಪಾಡ್ದು ಪ್ರಿಪೇರ್ ಮನ್ಪೊಲಿ ಬೊಕ್ಕ ಹಾಟ್ ಜಾಮೂನ್ ಪಂಡ ಇಂಕ ಮಸ್ತ್ ಇಷ್ಟ ಜಾಮೂನ್ ತೂನಾಗ ಮಾತ ಅಮ್ಮ ಇಂಕ ಮಸ್ತ್ ನೆನಪಾಪೇರು ದಾಯ್ ಪಂಡ ಮದ್ಮೆ ಆಯ್ಬುಕ್ಕ ಯಾನಿಲ್ಲ ಪೋಯ್ ಕೂಡಲೇ ಫಸ್ಟ್ ಐಟಮ್ ಅಮ್ಮ ರೆಡಿ ಮಲ್ಪುನ ಹೆಂಗೋಸ್ಕರ ಅಂದು ಜಾಮೂನು ಐನಾಜಿ ತಿನ್ನಿಬೇಕಲ್ಲ ನನಲ ತಿನ್ನು ಅಂದು ಆನ ಪ್ರೀತಿಗೋಸ್ಕರ ಎಲ್ಲ ಜಾಸ್ತಿಯೇ ತಿನ್ನೋದಿತ್ತೆ ಜಾಮೂನು ಅಂಚ ಜಾಮೂನ್ ಪಂಡ ಮಸ್ತ್ ಇಷ್ಟ ಆರು ಬನ್ನಾಗ ಹೊರ 2 ಸಲ ಜಾಮೂನ್ ಮಲ್ತಂಡ ಇಲ್ಲ ಪಿರ ಪೋನಾಗಲ್ಲ ಯಾನ್ ಪೋಂದುಲೆ ಪನ್ಪುನ ಬೇಜಾರ್ಗು ಹೊರೆ ನಮ್ಮ ಮಗಳು ಸರಿ ಜಾಮೂನ್ ತಿಂದು ಬಿಡೋಣಂದು ಜಾಮೂನೇ ಮಲ್ತೊಂದಿತ್ತೇರಿ ಬೊಕ್ಕ ಅಮ್ಮ ಮಲ್ಪಿನ ಜಾಮೂನ್ ಎಂಕ ಮಸ್ತ್ ಇಷ್ಟ ಆಯ್ತು ಫ್ಯಾನ್ ಯಾನ್ ಕಾತೊಂದಿತ್ತೆ ಏಪಲ್ ಅಮ್ಮ ಏಪ ಜಾಮೂನ್ ಮಲ್ಪಿರಂದು ಆರ್ನಾಥ್ ಶೋಕ್ ಬತ್ತು ಜಿಂಡಲ ಆರೈಗೂ ಎನ್ನ ಕುಕಿಂಗ್ ಕಂಪೇರ್ ಮಲ್ಪರೆನೇ ಇಜ್ಜಿ ಶಿ ಇಸ್ ದ ಬೆಸ್ಟ್ ಕುಕ್ ಬಟ್ ಆಂಡಲ ಓಕೆ ಇಂಕೊಂಚೂರು ಸ್ಯಾಟಿಸ್ಫ್ಯಾಕ್ಷನ್ ಆಂಡು ಅವು ಇತ್ತೆ ಖುಷಿನ ವೀಡಿಯೋ ತೂಯಿನಿ ನಿಕುಲ್ ಸಂಡೇ ಅವೇ ಸಂಡೇ ನಿಕಲಿಗೆ ಗೊತ್ತುಂಡು ಯಾ ನೋಡೆ ಪೋಪೆ ಎಂದು ಸಂಡೇ ಬತ್ತಿ ಕೂಡಲೇ ನಾ ಹಸ್ಬೆಂಡ್ಗೂ ಖುಷಿ ನೊಂಜಿ ಮೀ ಪೌನನೇ ಬೇಲೆ ಆಯ್ತಾ ಮೀ ಪೌನ ವೀಡಿಯೋ ಉಂಡು ಯಾ ನೆಕ್ಸ್ಟ್ ವೀಡಿಯೋ ಡೇ ಪಾಂಡಲ ಪಾಡ್ವೆ ಇನಿ ಸದ್ಯಕ್ಕೆ ಬೊಚ್ಚಿ ಅಂದಾಂಡು ನಿಕುಲ್ ಸ್ಟಾರ್ಟಿಂಗ್ ಖುಷಿನ್ ತೂಯರು ಬೊಕ್ಕ ವೀಡಿಯೋದ ನಡುಟ್ಲ ಖುಷಿನೇ ಪಾಂಡ ಬೋರ್ ಮಿನಿ ಆವದಾದನ ಈಗೋಸ್ಕರ ಅವೇ ನೇ ಪಾಂಡಲ ನೆಕ್ಸ್ಟ್ ವೀಡಿಯೋಡು ಪಾಡ್ವೆ ಎಂಕುಲು ಸಂಡೇ ಬತ್ತಿನಿ ಜಾಸ್ತಿ ವೀಡಿಯೋ ಮಲ್ತುಜಿ ಯಾನು 2
ಮೂಜಿ ದಿನ 2 ದಿನ ಹೆಂಗೆ ಕಾತು ಇಂಟ್ರೆಸ್ಟ್ ಇತ್ತು ಜಿ ವೀಡಿಯೋ ಮಲ್ಪರೆ ಆಯ್ಕೊಂದು ಚೂರೇ ವೀಡಿಯೋ ಮಲ್ತೆ ಫೋರಮ್ ಮಾಲಿಗೆ ಬೈದಿತ್ತ. ಈ ಸಲ ಫೋರಮ್ ಮಾಲಿಗೆ ಏತು ಜನ ಬೈದಿತ್ತೇರ್ಪಣ್ಣ ಇನ್ನ ಲೈಫ್ ಇಟ್ ಫಸ್ಟ್ ಟೈಮು ಎಂಕುಲು ಪಾರ್ಕಿಂಗಿಗೆ ಒಂದೇ ಪಾರ್ಕಿಂಗ್ ತಿರ್ಗದು 10-15 ಮಿನಿಟ್ಸ್ ಆಯ್ಬೊಕ್ಕ ಎಂಕಲಿಗೆ ಫೈನಲಿ ಪಾರ್ಕಿಂಗ್ ತಿಕ್ಕಿನ ಗೊತ್ತುಂಡೆ ಆತು ರಶ್ ಇತ್ತುಂಡು. ಅಪ್ಪಗ ಎಂಕುಲ್ ಮಾತಾ ಪಾತಿರೊಂದಿತ್ತ ಕಾರ್ಡ್ ಕುಲ್ಲೊಂದು ಎಂಚಿನ ಮೂಲೆ ತಿರ್ಗೋದಿಲ್ಲ 10 ನಿಮಿಷ ದಿಂಚಿ ಆಕುಲ್ ದಾದೆ ಗೊತ್ತುಂಡೆ ಕಾರನ್ನು ಮಾತೆಲ್ಲ ಬುಡೊಂದೇ ಉಲ್ಲೇರು ನಾಡ್ದು ಬೊಕ್ಕ ಫೈನಲಿ ಪಾರ್ಕಿಂಗ್ ತಿಕ್ಕಂಡು ಪಾರ್ಕಿಂಗ್ ಮಲ್ತ ಅವಾಯ್ ಬೊಕ್ಕ ಎಂಕುಲು ಫೋರಮ್ ಮಾಲಿಡ್ದು ಎನ್ನ ಫೇವ್ರೆಟ್ ಮೋಮೋಸ್ ಉಂಡು ಪನೊಂದಿತ್ತೈತೆ ಅವು ಮೂಲೆ ಒರಿಜಿನಲ್ ಟೇಸ್ಟ್ ಆಫ್ ಡಾರ್ಜಿಲಿಂಗ್ ಮುಲ್ಪ ತಿಕ್ಕುನ ಮಾತಾ ಫುಡ್ ಐಟಮ್ಲ ಎಂಕ್ ಇಷ್ಟ ಮಸ್ತ್ ಟೇಸ್ಟಿ ಆದಪ್ಪುಡು ಮಸ್ತ್ ಇಷ್ಟ ಉಪ್ಪುನು ಎಂಕ್ ಚಿಕನ್ ಮೋಮೋಸ್ ಮಸ್ತ್ ಒಂಜಿ ತರಹ ಶೋಕು ಎಂಗ್ ಮಸ್ತ್ ಇಷ್ಟ ಮೊಕ್ಕಲ್ನ ಚಿಕನ್ ಮೋಮೋಸ್ ಎಂಕುಲ್ ಪೋಯ್ನಿ ಕದ್ರಿ ಕಂಬ್ಳಡುಪ್ಪು ನಂಚಿನ ಒಂದು ಪ್ಲೇಸಿಗೆ ನಿಕುಲ ಟ್ರೈ ಮಲ್ಪ ಪೋಂಡ ಬೊಕ್ಕ ಒಂದು ನೆಕ್ಸ್ಟ್ ಡೇ ಕಾಂಡೆದ ಕಾರ್ಯಕ್ರಮ ನಿಕಲೆ ಗೊತ್ತುಂಡು ಕಾಂಡೆದ ಕಾರ್ಯಕ್ರಮಲ ಯಾನು ಕಾರ್ಯಕ್ರಮ ಅತ್ತೇನು ಮಾರ್ನಿಂಗ್ ರೊಟೀನ್ ಮಸ್ತ್ ಸಲ ನಿಕಲ್ ನೋಟು ಶೇರ್ ಮಾಡ್ತದೆ ಅವೇ ಅವೊಂದುಂಡು ದೇವೇನ ಪದ್ಯ ಪಾಡ್ದೆ ತಡ್ಡೆಗೆ ಪ್ರಸಾದ ಮಾತ ಪಾಡೊಂದುಲ್ಲೆ ಯಾನು ದಾದ ಪಂಡ ಇನ್ಸ್ಟಾಗ್ರಾಮಡ್ಲ ಯಾನು ಎನ್ನ ಮಿನಿ ವ್ಲಾಗ್ಸ್ನ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ನಿಕಲ್ ನೋಟು ಇನ್ಸ್ಟಾಗ್ರಾಮಡ್ ಶೇರ್ ಮಲ್ಪುಗ ಅಂದುಲ್ಲೆ ನಿಕಲೆಗೆ ಇಂಟ್ರೆಸ್ಟ್ ಇತ್ತನ ಇನ್ಸ್ಟಾಗ್ರಾಮಡ್ ಇನ್ನೊಂದು ಫಾಲೋ ಮಲ್ಪುಲಿ ಸುಜಿತ್ ಕಾರ್ತಿಕ ಸರ್ಚ್ ಮಲ್ಪಲೆ ಕೀಪ್ ಫಾಲೋಯಿಂಗ್ ಮೀ ಉಂದೇನೆ ಯಾನು ಶೇರ್ ಮಲ್ಪುನು ಬಟ್ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆದ ಇಂಟ್ರೆಸ್ಟ್ ಇತ್ತನ ಅಲ್ಪಲ ಪೂದ್ ಫಾಲೋ ಮಲ್ಪಲೆ ಸೊ ಕಾಂಡಿದ ಎನ್ನ ಮಾರ್ನಿಂಗ್ ರೊಟೀನ್ ಒಂದಿತ್ತೆ. ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ದಾದಾ ಪಂಡ ಇನಿ ಮಂಡೆ ಅವೇ ಯಾನ್ ಸೋಫಾದ ಕವರ್ಸ್ ಮಾತ ದೇಯ್ದೆ ದಾಯಪಂಡ ನನ್ನ ದೀಪಾವಳಿ ದಪ್ಪಗ ಇಂಕಲ್ನಿಲ್ಲ ಲಕ್ಷ್ಮೀ ಪೂಜೆ ಮಲ್ಪವ ನಿಕುಲ್ ವರ್ಷಲ ತೂತರ ಪೂಜೆನ ಅಂಚಾದ ಪೂರ ಚೇಂಜ್ ಆವಡು. ದೇರ್ ಈಸ್ ಲಾಡ್ ಆಫ್ ವರ್ಕ್ ಟು ಡು ಮಸ್ತ್ ಬೇಲೆ ಉಂಡು ಬಟ್ ಇನ್ನೀ ಸೋಫಾ ಕವರ್ ಪೂರ ಚೇಂಜ್ ಮಲ್ಪುನ ಪಾಡು ನಾವು ದಾಲ ವೀಡಿಯೋ ಮಲ್ಪುಜಿ ಅವು ಏಪಾಂಡಲ ಚೇಂಜ್ ಆಯಿ ಬೊಕ್ಕ ನಿಕುಲ್ ಪರ್ಬದಪ್ಪಗನ ಬೊಕ್ಕ ಏಪಾಂಡಲ ಯಾನ್ ಮನಸಾಂಡ ವೀಡಿಯೋ ಮಲ್ತದ ನಿಕಲ್ ನೋಟು ಶೇರ್ ಮಲ್ಪೆ ಬಟ್ ಒಂಜಿ ಇಂಪಾರ್ಟೆಂಟ್ ವೀಡಿಯೋ ನಿಕಲ್ ನೋಟು ಶೇರ್ ಮಲ್ಪರೆ ಇತ್ತು ನಾನು ತೋಜೊಂದು ಇಜ್ಜಿ ಆ್ಯಕ್ಚುಲಿ ನಿಕಲಿಗೆ ದಾದಾ ಪಂಡ ಆ ದೀಪಾವಳಿದ ತುಂಬ ವೀಡಿಯೋ ಆವೋಡು ಅಂದು ಎನ್ನದಿತ್ತೀನಿ ಪದ್ಯನೇ ಅನ್ಮ್ಯೂಟ್ ಬಂತದೆ ದೇವೇರ್ನ ಸಾಂಗ್ ಪಿರಾವ್ರದ್ದು ಪ್ಲೇ ಆವೊಂದುಂಡು ದೀಪಾವಳಿ ದಪ್ಪಗನೆ ದೀಪಾವಳಿ ತುಂಬ ವೀಡಿಯೋ ನಿಕಲಿಗೆ ಮಲ್ತದ ನಿಕಲ್ ನೋಟು ಶೇರ್ ಮಲ್ಪೊಡು ಅಂದು ಎನ್ನೇನಿ ಬಟ್ ಅವು ಆಯ್ನೆ ಇಜ್ಜಿ ಏತು ಟ್ರೈ ಮಲ್ತುಂಡಲ್ಲ ಆಯ್ನೆ ಇಜ್ಜಿ ಅಂಚ ಮಸ್ತ್ ಭಂಗ ಬತ್ತೆ ತೂಕ ದೀಪಾವಳಿ ದುಂಬೆ ಆವೋಡೋದು ಬಟ್ ಆಯ್ಜಿ ಒಂಜ ದೀಪಾವಳಿ ದಪ್ಪಗ ಅಥವಾ ದೀಪಾವಳಿ ಆಯ್ ಬುಕ್ಕಲ್ಲ ಬರು ದೀಪಾವಳಿಗೆ ಮಲ್ಪುನ ಪ್ಲ್ಯಾನ್ಸ್ ಇತ್ತೀನಿ ದೀಪಾವಳಿಗೆ ದುಂಬು ನಿಕಲಿಗೆ ಯೂಸ್ ಆವಡೋದು ಬಟ್ ಆಯ್ಜಿ ಅದಾದ ವೀಡಿಯೋ ನಿಕಲಿಗೆ ನಾನು ಒಂಚೂರು ದಿನಾಟ್ ಗೊತ್ತಾಪುನು ವೆಯ್ಟ್ ಮಲ್ಪಲೆ ಗೆಸ್ ಮಲ್ತಾಡ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಲ್ತದ ಬಲ್ಲೆ ಬೊಕ್ಕ ದಾಲ ಇಜ್ಜಿ ಒಂಚೂರು 2-3 ಡೇಸ್ ಫುಲ್ ಬ್ರೇಕ್ ಡೌನ್ ಆದಿತ್ತೆ ಪಿರಾ ಇಂಟ್ರೆಸ್ಟ್ ಐತಿಜ್ಜಿ ದಾಲ ವೀಡಿಯೋ ಮಲ್ಪರೆ ಆ್ಯಂಡಲ್ಲಿ ಒಂಚೂರು ವೀಡಿಯೋ ಕ್ಲಿಪ್ಪಿಂಗ್ಸ್ ಇತ್ತಂಡು ಸೊ ಆತೆ ಈ ವಿಡಿಯೋ ಎಂಡ್ ಮನ್ಫೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕೊಂಜಿ ಪೊಸತ ಆಯ್ನ ವೀಡಿಯೋ ನಿಕುಲ್ ಗೆಸ್ ಮಲ್ತಾಡ ಆ ವೀಡಿಯೋ ಒಂದು ಕಮೆಂಟ್ ಮಲ್ತೆ ಪಲ್ಲೆ ಬಾಯ್.